ಸಾಯಿಬ್ ನಟ್ಟುಗೊಲ್ಲೇರು ನಮ್ಮ ರಡ್ಡ ಅಸಿಸ್ಟೆಂಟ್ ನಕುಲು ಆತಂಡು ಏನ ಕೋರಿ ಗೊಬ್ಬರ ಹಾಯ್ ಅಲ್ಲೇ ಗಂಟಿಗೆ ಪರಲೆ ಮೂಲ ಬಾಯಿ ಉಂಡಲ್ಲಿ ಈರ್ನ ಬಾಯಿಡ್ ಗೆಪ್ಪುಲೆ. ಕೂಲಿ ಉಂಡು ಅರ್ನ ಸ್ಟೈಲ್ ತುಲೆ ಅರಂಜಿ ಬೇಲೆ ಅಲ್ಪನ ಕಾರಣ ಒಂಜಿ ನೈಟಿ ಅರ್ನ ಕೈಟ್ ಮಹೇಂದ್ರ ಬಾಹುಬಲಿ ಯಾನಿ ಮೇ. ಎಲ್ಲ ಗೈಸ್, ನಮಗಿತ್ತೆ ಅವಕಾಡೋದ ಜ್ಯೂಸ್ ಆತಂದು ಜ್ಯೂಸ್ ರೆಡಿ ಮಲ್ದಿರ ಪರ್ಪುಲ್ ನೋಡಿ ಬೇಲೆ ಇತ್ತದೆ ಕಿಂಜಪ್ಪನಾಗ ಅದ ಸುಖ. ರಾಕಿ ಅವಕಾಡದ ಜ್ಯೂಸ್ ಪಾಪಿ ಅಂತ ಹೋಗಿತ್ತೆ ಅಲ್ಲಿ. ಬಲೆ ಬಲೆ ಗಾಯಸ್, ಕಪ್ಪರುಡಿ ಅಂತ. ಎಲ್ಲ ಗೈಸ್, ಕೋಡೆ ನಮ್ಮ ಅವ್ರು ಬೂರ್ದಿರ್ಗೆ. Hello guys, welcome back to new vlog. ಎಂಚಲೋ ಮಾತಿರಲ್ಲ ಮಾತಿರಲ್ಲ ಸೌಖ್ಯಂದಿನವೇ. ಗಾಯ್ಸ್, ಇದೆ ಕಾಂಡ ಲಕ್ಕಿನಾತಿ ಪೂರ ಜೈದೇವಿ. ನಮ್ಮ ಆರುಷಿ ಪಾಪ ಜ್ವರ ಜೋರುಂಡು. ರಾತ್ರಿ ಇಡೀ ಚಂಡಿಗುಂಡೂರ ಪಾಡು ನಿಂತ ಜ್ವರ ಜೋರಿ ಆದಿತ್ತ. ನಾವು ರಾತ್ರಿ ಮರ್ದಲ ಕೊರಿಯ. ಸೊ ಅವೇ ಇತ್ತೆ ಪೂರ ಜೈದೇವಿ ಅಂತ ಹೋದಿತ್ತೆ. ನಮ್ಮ ಫಸ್ಟ್ ದಿಕ್ಕೆಲಗೊಂದು ತೂ ಮಲ್ಪುವೆ ಹೋದು ಅಪುರಲ್ಲ ಕೊಡ್ದುಂಬು ದಿಕ್ಕೆಲಗೊಂದು ತೂ ಮಲ್ತದು. ಬೊಕ್ಕ ನಮ್ಮ ಚಾ ಒಂಜಿ ಮಲ್ತದು ಚಾ ವರ್ಕ. ರಾಕಿಂಗ್ ಗುಡಿಯೆ ಫುಲ್ಲು ಕಲ್ಲಗಮಲ ಮಲ್ದಿ ಪೂರ. ಗಾಯ್ಸ್, ಯಾನ್ ತೂಮಲ್ದು ಬಂದಾಗ ಅಪೂರ್ವ ಲಕ್ಕದ ಚಾ ಮಲ್ದಲು. ಚಾ ರೆಡಿ ಆತನ ಪುರಾಣ. ಒಂಚೂರು ಕೈಪು ಬೆಚ್ಚ ಐತೀರು. ನಮ್ಮ ಕೋಡೆ ಬಂಗುಡೆ ಕೈಪು ಒಂಚ ಆ ಕೈಪಿನ ಬೆಚ್ಚ ಐತೀರು. ಕೈಪು ಕೊಜ್ಜಿ ಒಂದುಂಡಿತ್ತೆ. ಗೈಸ್, ಯಾನ್ ಕಾಣ ಲಕ್ಕನಾಗ ಇಡೀ ಮೂಲು ಕಿಚನ್ ದಲ್ಪ ಬಂದಾಗ ಫುಲ್ ಕಪ್ಪರೊಟ್ಟಿ ಹಿಂಗೆ ಕಮ್ಮಿನ ಬರೋದುಂಟು. ಯಾನ್ ಎಂಚ ಕಪ್ಪರೊಟ್ಟಿದ ಕಡೆ ದಿನಂದು ಕಪ್ಪರೊಟ್ಟಿಗೆ ಕೊಡೆ ರಾತ್ರಿಗೆ ಅಮ್ಮ ಕೊಡೆ ಬಂಡೇರ ರಾತ್ರಿಗೆ ಅಂಜಿ ಪೊಡ್ದು ಮುಂಜಿ ತಾರೆ ಪಿರಿದಿಲ್ಲ ಅಂದ್. ನಾನು ತಾರೆ ಪುರ ಪಿರಿದಿದ್ದು ಅಂದು. ನಾನು ತಾರೆ ಪುರ ಪಿರಿದಿತ್ತೆ. ಕಾಡೆ ನಂಜಿ ಪತ್ತು ಒಂಜಿ 4 ಗಂಟೆ ಅಂಚ ಲಗಿತ್ತೆ. 4 ಗಂಟೆ ಲಕ್ಕದು ಲೆವನ್ ಪರಿಮಳ ಬರೋದುಂಟು ಕಪ್ಪರೊಟ್ಟಿದ. ಎನ್ನ ಅಪ್ಪಗೆ ನಿದ್ರೆ ಬರಂದೆ ಆರು 2 ಗಂಟೆಗೆ 3 ಗಂಟೆ ಲಕ್ಕದು ಕಪ್ಪರೊಟ್ಟಿ ಬರ ಮಲ್ದೀಪಿನ್. ಆರು ಏಪಲ್ ಅಂಚನೆ ಏನಾನ ಲಡ್ಡೆ ಮಲ್ಪನ ಕಾಣೆ ಲಕ್ಕಿ ಎರಡು ಅರೆ ನಿದ್ರೆ ಬರ್ಪುಚಿ ಕೆಲವರು. ಬೊಕ ಒಡೆಲ ಅರೆ ಒಡೆಲ ಫಂಕ್ಷನ್ ಒಡೆಲ ಪೋರೈತಿಲ್ಲ ಅಂಚನೆ ಅರೆ ನಿದ್ರೆ ಬರ್ಪಿನ ಇಜ್ಜಿ. ಹಾಂ, ದಾದಾಂಡ್ ಹಾಂ ರಾಕಿಲ್ಲೆ ಹ್ಞೂ ರಾಕಿನ ತುಜ ಅಂಚ ಎನ್ನಪ್ಪೆ 2 ಗಂಟೆ ಲಕ್ಕದ 3 ಗಂಟೆ ಲಕ್ಕದ ಹೆಂಗೆ ಗೊತ್ತು ಇತ್ತಕ್ಕೆ ಏನು ಗಾರಡೆ 8 ಗಂಟೆ ಲಕ್ಕದಿರಂದು ಐತೆ ಲಕ್ಕದ ಜೀರು ರವೆ ಮಲ್ತೀದು ಜೈದಿರು ಕೂಡ ಮಲ್ದಿದ್ದು ಜೈದಿರು ಅದೇ. ಹಾಂ ಆ ಮೋಲುಣ್ಣತೆ ಕುದುರೆ ರಾತ್ರಿ ಜಪ್ಪುನಿಜಿ ಗಾಯ್ಸ್, ಜಪ್ಪುನಿಜಿ. ಎಂಗನ ಜಪ್ಪರ ಉಡುಪುಲ್ಲ ಇಡೀ ರಾತ್ರಿ. ಹಾಂ, ಆಯು ಬಕೇನ ಆರು ಬೇಗ ಜಪ್ಪುನತ ಮೋಲು ಬೇಗ ಜಪ್ಪುವಲ್ಲ. ಹಾಂ, ಮೋಲ್ ಒಂಜಿ ನಾಟಕ ಉಂಡತೆ. ಎಪ್ಪುನ ಕೂಡ ಪಪ್ಪನಡೆ ಬರೋಡು ಪಪ್ಪಡ ಬತ್ತಲಡೆ ಅಲ್ಪುಡು ಅಲ್ಲ. ಸಾಂಗ್ ಉಂಡು ಅಲ್ಲ, ಸಾಂಗ್ ಮಂತಿನ ಉಂಡು ನಿಗಲಿಗೆ. ಅದು ಸಾಂಗ್ ಮಂತಿನ ಪಾಡು ಇತ್ತೆ ಕ್ಲಿಪ್ ಪಾಡು ತುಲಿ ಎಂಚ ಭಜನೆ ಅನ್ಪುಡು. ರಾತ್ರಿ ಭಜನೆ ಆಡು ಜಪ್ಪುನಾಗ ನನ್ನ ಮಗನಿಗೆ. ಓ ಏಯ್ ರಾಕೆ ರಾಕಿ ಬಲ. ಹ್ಞೂ ಅಲ್ಲೇ ಎನ್ನ ಚಿನ್ನಿ ಲಕ್ಕಿ ಅಪ್ಪ ಜ್ವರ ಉಂಡೆ ಮಗ. ಅಕ್ಕ ತಂಗಿಗೆ ತಂಗಿಗೆ ಜ್ವರ ಉಂಡೆ ಮಗ. ಅಬ್ಬೋ ತಂಗಿ ಪಾಪ. ಗಾಯ್ಸ್, ನಮ್ಮ ಉಲ್ಲಪುರ ಕ್ಲೀನಿಂಗ್ ಆಂಡ್ ಮತ್ತೆ ಸಿಟ್ ಹೌಸ್ ಒಂಜಿ ಕ್ಲೀನಿಂಗ್ ಅವರು. ನಮ್ಮ ರಾಕಿನ ಬರ ಪಡಿಕೆ ಅವು ಒಂದು ಬರೈತೆ ಸ್ಮೆಲ್ ಬರೋದು ನೋಟ್ರೆ ಅಂಚೈತೆ ಫಿನೈಲ್ ಪಾಡ್ದು ಮೂಲು ವೈಪರ್ ಫೈಲ್ ಪಾಡೊಂದುಲ್ಲೆ. ಸಾಯಿಬ್ ನಟ್ಟುಗೊಲ್ಲೇರು ನಮ್ಮ ರಡ್ಡ ಅಸಿಸ್ಟೆಂಟ್ ನಕುಲು ಆರಿಸಿ ಬೊಕ್ಕ ಆಯಿಸಿ ನೆತ್ತ ಬೇರೆ ಒಂದೇರೆ ಇತ್ತಿನ ಬರ ಗೋಯಡ್ ಅಲ್ಲ ಆರ್ಟ್ನ ಬರೆಪವೊಂದುಲ್ಲೋಲು. ಬರೆಯೊಂದಿಲ್ಲ ತುಲಿ ಬರೆಯೊಂದಿಲ್ಲ. ಯವ್ವ, ಇಂಚಿನ ಮಗವು, ಏನು ಮಗವು? ಓ ಡ್ರಾಯಿಂಗ್ ಅವು ಏನೇವು? ಆ ದಾದಾವು ಇರಡಿಜ್ಜೆ ಮಗ, ಪೆನ್ ಹತ್ತು ಮಗ, ಪೆನ್ಸಿಲ್ ಪೆನ್ಸಿಲ್ ಬೋಡೆ, ಪೆನ್ಸಿಲ್ ಹೋಲ್ ಪಾಡ್ತಾರೆ. ಇದು ತೀರೆ ಬಣ್ಣ ಕೂಡ ಗೋಲ್ಡ್ ಬರೆಯರು ನೀರು. ರಾಕಿ ರಾಕಿ. ಗಾಯ್ಸ್, ನಮ್ಮ ಆಂಡ್ ಇಲ್ಲದ ಬೇರೆ ಬೇಲೆ ಆಂಡ್ ಇನಿ ಬಾರಿ ಒಂಜಿ ಮಲ್ಲ ಬೇಲೆ ಉಂಡು. ಇನಿ ನಮ್ಮ ಆರ್ಡರ್ ಆತುಂಡು. ಏನ ಕೋರಿ ಗೊಬ್ಬರ. ಹಾಯ್ ಅಲ್ದಿಲ್ಲ ಬರ ಓಲ್ಲ. ಹಾಯ್ ಹಾಯ್, ನಮ್ಮ ಮಗ ವಿಡಿಯೋ ಬಿಡ. ಹಾಯ್ ಹಾಯ್ ಹಾಯ್ಗೆ. ಗಾಯ್ಸ್, ಅವೇ ಇನ್ನೊಂಜಿ ಬಾರಿ ಮಲ್ಲ ಒಂಜಿ ಬೇಲೆ ಉಂಡು. ನಮ್ಮ ಆರ್ಡರ್ ಆತುಂಡು, ಮರನೇ ಆತನ ಆರ್ಡರ್ ಆ್ಯಕ್ಚುಲಿ. ಅಂಡ್ ಆಯ್ತು, ಇನಿ ಮಲ್ಪಗ ಅಂದವು. ಕೋರಿದ ಗೊಬ್ಬರ ಪೂರ ನಮ್ಮ ತಾರದ ಮುದೇಲು ಪಾಡ್ರೆ ಅವು ಕಂತಿತ್ತೇರು ನನ್ನ ಪಾಡ್ದುಜಿ ಅಂಚ ಇತ್ತೆ ಪೋದು ನಮ್ಮ ಪಾಡ್ಗ ಅಂದು. ಚಲೋ ಇತ್ತೆ ಪೋಯ್. ದೂರ ಮಗ. ಆ? ದೂರ ಬಿದ್ದಾರ್ತೀನಿ. Guys, ignore my oily face. Lot of oils in my head, no. ಕೊಡ ರಾತ್ರಿ ಫುಲ್ಲು ಆಯಿಲ್ ಮಸಾಜ್ ಮಾಡ್ತದ್ದು ನಾನು ಜೈದೀನಿ. ಕಣ್ಣು ಉರಿ ಅಂತ ಐಕೊಂತ ಎಣ್ಣೆ ಬಾಡ್ದು ಜೈದೀನಿ ಅಡಿಗೆ ಚಂಚೂರು ಮೆಸ್ಸಿ ಮೆಸ್ಸಿ. ಸೊ ಐಕೆ ಇಗ್ನೋರ್ my face. ನಮ್ಮ ಹೀರೋಯಿನ್ ಬರ್ತದೆ ಗೈಸ್. ಫೈನಲ್ ನಮ್ಮ ಹೀರೋಯಿನ್ ಎಂಟ್ರಿ ಅಂಡಿ. ಹ್ಞೂ, ಇದೆ ಮತ್ತೆ ನಾಯಿ ಒಂದೇ ಬೋಡಿ ರಾತ್ರಿ ವಿಷಯ ಅದು ಒಂದು ಆದ್ರಣ ಐಕೆ ಯಾವುದು ಅದು ಅದು ಒಂದಲ್ಲಿ ಆದ್ರ. ಹಾಂ ಬಂದೆ, ಹಾಂ ಬಂದೆ. ಇಜ್ಜಿ ಭಯ ಇಜ್ಜಿ. ಎಂಗ ಇದ ಮಲ್ಪುಗ ಅದಾನೆ ಮಲ್ಪೊಡಿ. ಅದು ಬಕ್ಕ ಬಕ್ಕ ಯಾಮರ್ ಬುಚ್ಚಿ ಬಕ್ಕ ನಿಗುಲೆ ಅವಡು ಬಕ್ಕ ಈರ್ಲ ಮೊಲ್ಲ ಪಾಡ್ಲಿ. ಹಾಂ, ಇತ್ತೆ ಆನೆ ಮೂಡುಂಡು ಇತ್ತೆ ಪಾಡ್ರೆ ಅಂತ ಏನು ಪಾಡುವೆ. ಬಕ್ಕ ಏನದ ಏನೇಮ್ಮ ಕತ್ತಿ ಬೇಡ ಅಲ್ಲಿ ಗಂಟಿಗಿರ್ಪರಲ್ಲ ಮೊಲ್ಲ ಬಾಯಿ ಉಂಡಲ್ಲಿ. ಈರ್ನ ಬಾಯಿಡ್ಗೆ ಪುಲೆ. ಕೂಲಿ ಉಂಡು, ಇದು ಶಾರ್ಪ್ ಕೂಲಿ ಉಂಡು. ಐಡಿಗೆ ಪೋಲ ಗಂಟೆ ಆಯ್ತಾ? ಇದು ಬನ್ಬೇಕೇನು ಬಲ್ಲೆ. ಇನ್ನ ಪಿಂಕ್ ಕನ್ನಡ ರೈಸ್ ಉಂಟು ಬನ್ನಿ ಅನ್ಸಿರ. ತುಲೆ ಗಾಯ್ಸ್, ಸುಂದುಪುರ ಇನ್ನ ಮಾಮಿನ ಕಾರ್ಬಾರ್ ಐತ ಮಿತ್ತು ಮಡಲ್ಪುರ ತಲ್ಲಾದು. ತುಲೆ ಯಾರನ್ನ ಸ್ಟೈಲ್ ತುಲೆ. ಯಾರೊಂಜಿ ಬೇಲೆ ಅಲ್ಪುನ ಕಾರ್ನ ಒಂಜಿ ನೈಟ್ ಯಾರನ್ನ ಕೈಟೆ ಉಪ್ಪುಂಡು ಮಾತ್ರ. ಅಂದು ಕೊಕ್ಕ ಚಿಚ್ಚಿ ಅಂದು ಮಗ, ಕೊಕ್ಕದ ಚಿಚ್ಚಿ ಅವು. ಓಂಡು ಮರತಿ ಇನ್ನ ಅಲ್ಪ ಅಲ್ಪ ನಡ್ದಿರಿ ಕರ್ಮ ಬಕ್ಕೆ ನಡ್ದಿ ಎಟ್ಟೆ ಮಾತ್ರ ನಡ್ಲಿ. ಅಲ್ಪ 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 ನಡ್ದಿ ಪೂರ. ಮೊಡ ಮಗ, ಕೊಕ್ಕ ಚಿಚ್ಚಿ ಬಡಿ. ಅದಕ್ಕೆ ಏನೇ ಪೂರ ಪಾಡುವಿರಿ? ಏನಾದ್ರ ಪಾಡ್ಬೇಕು ಏನಿ ಅರೆ ಗೊತ್ತಿದ್ಯಾ ಪಕ್ಕ ಒಂದು. ಇರ್ ವೈಕ್ ಅವು ಐಕ್ಲ ಪಾಡುವಿರಾ? ಅಂಚನೆ ಪಂಡ ಪಂಡ್ರೆ ಬುಜಿ. ಅಂದು ಮಗ. ನಮ್ಮ ಕೊರಕ ಯಾಂಬೂರ್ ದೇವ. ಆಯ್ಕೆ. ಮಗಳು ಬಂದ್ರೆ ಓ ಕೊಕ್ಕದ ಚೀಯ ಮಗ. ಆ ಒಯ್ಕ್ ಪಾಡ್ನು ಮಗ, ಪಪ್ಪ ಒಯ್ಕ್ ಪಾಡೊಂದುಲ್ಲೇರು. ಬೊಕ್ಕ ಒಯ್ಕ್ ಬಾಬು ಕೊಕ್ಕನೆ. ಮಹೇಂದ್ರ ಬಾಹುಬಲಿ ಯಾನಿ ಮೇ. ಮಂಡೆ ಮಾಡೋಡ ಮಹೇಂದ್ರ. ಪೋಪಿದೆ ಗೈಸ್, ಪೋಪಿ ಬಿಲ್ಡರ್. ಬಟ್ಟಿ ಬೊಡಿ. Do you want this? ಬೊಡದಿಜ್ಜನ್. Okay. ಅದೇ ವರ್ಷ ಅಲ್ಲಿಗೆ ಬೇಡ ಮೂಲೆ ಅಂತೇಳು ಅವ್ಳು ಪೋರಜ್ಜಿ ಅವಳು ಎಬಿ ಉಂಡುಗೆ ಚಾರಂಟೆ ಬರವ ಇದನ್ಗೆ. ಎನ್ನ ಕಣನಂಜಿ ಬಾರಿ ಬೇ ಆಂಡ್ ಬನ್ನಿ ಅನ್ ಫೋಂಡು ಮೇರುಂಡತೆ ಕಾಯ್ಸ್ ಮೇರೆಗೆ ಬೊಕ್ಕ ಇಟ್ಟು ಚೂರು ಕಲೆ ಅಂಡ ಬೊಕ್ಕ ಪಾಡು ಜೇರು ಆ ಬೊಲ್ದು ಬನ್ನಿ ಅನ್ ಪಾಡೊಂದು ಪೋತೀರ ರೈಟ್ ಪರ ಅಂಗಿ ವಾಡೊಂದು ಪೋರೆ ದಾನಿ. ಮುರಣಿಗೆ ತಂದಾರತ ಪೂರ ಪೋತುರು. ಅದೇ ಗಾಯ್ಸ್, ಒಂದೊಂದು ಕುರ್ಚಿ. ಒಂದು ಗಾಯ್ಸ್, ಒಂದು ರಡ್ಡೆದ ಕುರ್ಚಿ ಮೇರೆ ಪೊಲ್ತು ಪಾಡ್ದಿನ. ಪೊಲ್ತು ಪಾಡ್ತೀನಿ ಏನು ಎಂಚ ಪೊಲ್ಲಿನಿ ಯಾನೈತೆ ಬಂದು ಗಾಯ್ಸ್ ಅದೇ ನಾನು ಅಜಯಕ್ಕೆ ಬಲ್ಲ ಕಟ್ಟೊಂದಿತ್ತೆ ಅದಕ್ಕೆ ಅವತ್ತು ಕಟ್ಟ ಬೂರ್ನ ಎನ್ನ ಪ್ರಾಬ್ಲಮ್ ಆಗ್ತಾವ ಕುರ್ಚಿದ. ಕುರ್ಚಿ ಬೊಕ್ಕ ಇಂಚದಿದ್ದ ಹಾಕೊಡು ಗಾಯ್ಸ್ ಜಾಲಗ್ ಗೊತ್ತಾನೆ ಬೊಕ್ಕ ಅಪ್ಪೆಗ್ ನೆರಡು ಈರಂಜಿ ದಾದೆ ಪೂರ ಒಡಿದಿನ ಪೂರ ಬಕೆಟ್ ಪೂರ ಪಿದಾಯ್ ದೀಪಿನಿ. ಯಾನ್ ಗೆಪ್ಪೆ ರಾತ್ರಿಗೆ ಅವಾಗ ದಕ್ಕಿನಿ. ಗೆಪ್ಪೆ ಬಂದೊಂದು ರಡ್ಡ್ ದಿನ ಅಂಡ್ ಗಾಯ್ಸ್ ಗಾಯ್ಸ್. ರಾತ್ರಿ 2 ದಿನ ಬಟ್ ಯಾನ್ ಬಿದ್ದಿದ್ದೆ ಗಾಯ್ಸ್. ಬಿಸಿ ಬಾರಿ ಮೊಬೈಲ್ ಅಲ್ಲಿ ಗಾಯ್ಸ್ ತುಲೆ ಗಾಯ್ಸ್ ಇಂಚಿನ ಇಂಚಿನ ಮಾರೆ. ಎಂಚಿನತ್ತು ಅರೇಜಿ ಕಡನ ಮುಟ್ಟಿಗೆ ಕೊಡ್ತಾನದಿ. ಆ? ಬೊಕ್ಕ ಇರು ಅವು ಇರ್ನ ಅಜ್ಜಗೆ ಎತ್ತು ಕೊಡ್ತೀನಿ ಎಲ್ಲದು ರೂಪಾಯಿದ. ಕೂಡ ಪ್ರೈಸ್ ಬಂದು ಕೂಡ ಪ್ರೈಸ್. ಗಾಯ್ಸ್ ತುಲೆ. ಹಾಲ್ಗೆ ಎತ್ತು ಕೊಡ್ತೀನಿ. ಆರು ಆರು ಅನೆ ಬರತಿಲ್ಲಿ ಅರೆಗೆ ಯಾರು ಏತು ಅರೆ ಮುಟ್ಟಿಗೆ ಎತ್ಕೊಂಡಲ್ಲ ಆರು ಈ. ಜಾಸ್ತಿ ಹಾಕೊಂಡಿದ್ದ ಪೂರ. ಎನ್ನ ಮಾಮಿ ಪಾಪ ಶೋಕುಡು ಪೊರ್ಲುಡು ಮೀದು ಬೈದಿನಿ ಮೇರೆ ಅರಡ ಬೇಲೆ ಮಲ್ಪ ಒಂದುಲ್ಲಿರ್ಕ. ಗೊತ್ತಾನಾ ಬೇರೆ ಅಂತಿದ್ದಾರೆ. ओह, कौन है वो कौन है कहाँ से हुआ आया? ಅಲ್ಲೇ ಮಿಸ್ಟರ್ ಶ್ರವಣ್ ಶೆಟ್ಟಿನ ಮಿನಿ ವರ್ಜನ್ ಬಲ್ತೊಂದುಂಡು ಅರ್ರ ಪಿರೌಡು ಐಕ್ ಅಲ್ಲಿಗೆ ಜ್ವರ ಅಲ್ಲಿ ಮಲ್ಪುಂತಲೆ ಗೈಸ್. ಏ ಅಪ್ಪೋ ಮೆಲ್ಲ ಅಲ್ಲಿಗೆ ಶಾಲೆ ಪೋಡ್ಗೆ ಅಲ್ಲ ಐಕ್ ಈ ಕಡೆ ಬುಲ್ತೊಂದಿತ್ತಲು ಶಾಲೆ ಪೋಡು ಶಾಲೆ ಪೋಡುಂದು ಈ ಹೊಸ ಅಂಗಿಪಾಡು ಶಾಲೆ ಪೋಯಿಂದು ಟೀಚರಿಗೆ ನೀ ಫೋನ್ ಮಲ್ಪ ನೋಡು. ಬಿಲ್ಲು ಬಿಲ್ಲು ಬೀರ್ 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 ಬೀರ್. ಓ ಪಾಡುವೇರು ಪಾಡುವೇರು ಅಲ್ತ ಡೈರೆಕ್ಷನ್ ಆವೊಂದುಂಡು ಮುಜಿ ಮುಜಿ ನಾಳೆ ನಾಳೆಗೆ ಪಾಡೋಡ್ಗೆ ಗೊತ್ತಾಂಡತೆ. ಮೂಜಿ ಮೂಜಿಗೆ ಬರ್ಪುಣತ ತದೆ. ಖಾಲಿ ವಿಡಿಯೋ ಅನ್ಪರ ಅವಳು ಗಾಯ್ಸ್ ಕಣ್ಣನಾಗ ನಾ ಬತ್ತು ಹೆಲ್ಪ್ ಮಲ್ಪೆ. I can't, I can't. ನಾನು ಬತ್ತೊಂದು ಹೆಲ್ಪ್ ಮಲ್ಪೆ. ಒಂಜಿ ಆಪೋಜಿನ್. ಒಂದೊಂದು ಜಾಗ ನಾಲೆಗೆ ಉರು ಉಂಡತೆ ಒಂತೆ ಅತ್ತಲೆ ಗೊತ್ತಾನೆ ಏನೇ ಬರ ತೂನಗಾಲೆಗೆ ಮಸ್ತ್ ಊರು ನಾಳೆ ಮುರ್ಕ ದೀವಡು ಮುಸುಂಟದೆ ಮಲ್ಪು. ವರ್ಷ ಆಗತ್ತೆ ಅಜ್ಜಿ ಏನು ಮಲ್ತಾಡ ಬೊಕ ಏನ್ ನೀನು ಪಾತ್ರೆ ಪಾತ್ರೆ ಇಡೀ ಲೈಫ್. ಲೈಫ್ ಉಡು. ಹ್ಮ್. ಒಕ್ಕಡಿ. ಯಾ ಪಾತ್ರೆ. ಅದೇ ಮಗ ಅಂದನಲ್ಲಿ ಅಂದನಲ್ಲಿ. ಸೀ ಏನು ಜೋಕ್ರಿ. ಅದೇ ಮಗ ಏ ಮಪ್ಪೆನೆ ಮೆಲ್ಲ ಮೆಲ್ಲ ಬಲ್ಪಡ್ತಿ. ಬರ್ತದೆ ಬರ್ತದೆ ಬರ್ತದೆ. ಹಂಗಲ್ಲ ಬಿಲ್ಡರ್ ಬಿಲ್ಡರ್ ಮಗ ಇದೇಗೆ. ಅಲ್ಲಿ ಗೈಸ್ ಅರ್ನ ಅರ್ನ ಬೇಲದಲ್ಲಿ. ಅದೇ ಉಂಡತೆ ಗೈಸ್. ಅಂದ್ಯ ದೀಕ್ಷಿತ ಅವಳ್ದುಲ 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 ಅರೆಗ್ ಬೇನೆ ಬಂದಿರ ತನ್ನಡ ಕೋಡೆ ಅವಳ್ದುಲ ಅವಳ್ದುಲ ಮಲ್ಪಂದುಲ ಪೊಂಜನ ಚರ್ಪಿದುಲ ಅಲ್ಲ ಅಲ್ಲ. ಬಕ ಮಲ್ಪೇರೆ ಎಂಕ್ ಕೈ ಬೇನೆ ಕೆಕ್ಕಿಲ್ ಬೇರೆ ಅವು ಬೇನೆ, ಉಂಡು ಬೇನೆ. ಮಂಜಲ್ ಧೈರ್ಯ ಕೊಡು. ಮಂಜಲ್ ದಿರೇ ಕೊಡ್ಲು ಮಂಜಲ್ ದಿರೇ. ಈ ಸತಿ ಗಾಯ್ಸ್ ಈ ಸತಿ ನಿಗಾಲಿಗೆ ಚೌತಿ ಗತಿ ಮಂಜಲ್ ದೇರ್ದ ಗಟ್ಟಿ ಅಲ್ಪನು ಅತ್ತ. ಚೌತಿಗೆ ಮಲ್ಪುನ. ಅತ್ತ ಕೃಷ್ಣಾಷ್ಟಮಿಗೆ. ಅಯ್ಯಯ್ಯ. ಏತ್ ವರ್ಷ ಆಂಡ್ದೆ? ಆ ಪರ್ಬ. ಅಯ್ಯೋ. ಪರ್ಬ ಮಲ್ಪ ಮಂಜಲ್ ಗಟ್ಟಿ. ಇದನ್ನ ಮಲ್ಪುಜರಾ? ಮಲ್ಪೊಲಿ. ನಿಗಲೆಗ್ ದಾಲ ಬೋಡಿತ್ತಿನ ಗಾಯಸ್ ಇಡೆ ಬಲೆ ಎನ್ನ ಮಾಮಿ ಫುಲ್ ಈ ಸತಿ ಮಂಜಲ್ ಇರ್ತಾ ಫುಲ್ ಕೃಷಿ ಮಲ್ತೊಂದುಲ್ಲೇರು ಮುಟ್ಟು ಬಾಡೋಡು ಮುಟ್ಟು ಬಾಡ್ ಮುಟ್ಟು ಬಾಡೆ. ಆಯಪ್ಪಣ್ಣ ಚರಂಟೆ ಆರ್ಪುಂಡು ಕಾರ್ ತಿನ್ಪುಂಡು ಬೊಕ ಎಂಕದಾನೆ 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 ದೀಲ ದೀಲ ತಿರ್ದಿಲ್ಲ. हे प्रभु, हे प्रभु, हे हरि राम कृष्ण जगन्नाथ प्रेमानंद, ये क्या हुआ? ಒಂಜಿ ಮುಟ್ಟು ಮಾರ ತಿಗಲಾಗ್ತದ. ಬೊಕ ದಾಯಗ್ ಇರೆ ಬೇತೆ ಮುಟ್ಟಿಜ್ಜ ಅವ್ರು ಮುಟ್ಟಿಜ್ಜ ಉಂಡತ ದಾಯ ಕುರೆ ಕಟ್ಟುನ್ ಬೊಕ. ಸಾಯ್ತು ಮುಟ್ಟು. ಎತ್ತೆ. ಸಮಾಲ್ ಪೊಲದುಲಗೆ ಕಣಗೆ ಬಂಗಾರ ಒಂದುಲ್ಲೆ ಸಮಾಲ್ ಪೊಲದುಲಗೆ ಏನ ಅಂಚೆ ಪಿರವು ಎಡ್ಡೆ ಬರ್ಪುಂಡಪ್ಪ. ಪಿರುಕಾದೆ ಬಿಟ್ಟು ಪೆಬುಡಿ. ಓಸಿ ಜೀವನವಿಲೆ ಸರ್ವಜ್ಞ. ಇಂಚಿ ಬಡಿ. ಇರ್ ಕೂಡ ಅಲ್ಲೇ ಗಾಯ್ಸ್ ಮೇರ್ನ ಉಂತುಲೆ ಮೂಲು ಗೆತ್ತೇರು ಆಯ್ತಾ ಒಂದಿಕ್ ಪಾಡಿ ರಾಂಡ ಸಾಕಂಡೇರಿಗ. ಇಜ್ಜಪ್ಪ ಖುಷಿದ. ಗಾಯ್ಸ್ ಉಲ್ತಲೆ ಮೇರ್ನ ಮುಸುಲ್ತಲೆ ತಗೆ ಅವು ಒಂದೊಂಜಿ ಮೆಚ್ಚವು ಏನದ ಒಂಜಿ ಫಿಲ್ಮ್ ಉಂಡತವು ಈ ತುದ್ದದ ಬಿಸಿ ಐಟುಂಡು ಕಪ್ಪು. ಓ will ಮುಡು. ಅವು ಒಂಜಿ ಉಂಡು. ಪೂರ ಪಾಡ್ಪಾಯರ ಒಂಜಿ ಒಳಿ ದೀಪ ರಮ್ಮ ಊಟ ಮೇಲ ನನ್ನ ಪ್ಲಾನಿಂಗ್ ಉಂಟಿತ್ತೆ ಓ ಗಿಡ ಪೂರ ಪಾಡ್ಯಾರಮ್ಮ. ಹತ್ತು ಮಗ. ಮೀನ ಗಿಡ ಮೇರೆಗೆ. ಮಸಾಲೆ ವಿನ್ ಮಲ್ಕಂದ. ಓಲ್ಲ. ಬಸಲೆ ಗಾಯ್ಸ್ ನಾನೊಂಜಿ ಬಸಲೆ ಮಲ್ಪುನು ಉಂಡು. ಗಿಡ ಗಿಡ ನಟ ಗಾಡಿ ರಿವರ್ಸ್ ಬರ ಬಂಗ. ಏ ಈ ಬಲ. ಹಾ ನೀ ಕರ್ದು ಗೆಪ್ಪೇನು. ಏ ಯಾನು ಪುನಟ ಪುನು. ಬರ್ಚೆ ಬಣ ಗೆಪ್ಪೇನು ಒಂದು ಬರ್ಚೆ. ಅಣ್ಣ ನಿನ್ನ ನಾನು ಬಾರಿ ಬಂಗ ಹೋಯ್ತೈತಿ ನಾನು. ಏನು ಬಂಗ ಇದ್ದೀನಿ ಮಾರ್ರೆ ಒಂದು ಅಲ್ಪ ಬಿದ್ದು ಬಿದ್ದಾರೆ. ಏ ಪೋಯ್ ವರ. ಆಯ್ತು ಒಂದು ಮೇರೆ ಹಣೆ ಬಾರ ಇದ್ದೆ ಗೈಸ್ ನೇ ಮೂಲು ಗಿಡ. ಅಯ್ಯಯ್ಯ ಬನ್ನಿ. ಅವಲು ಗಿಡ ಅದೇ ಮೇರೆ. ಗಾಯ್ಸ್ ಉಂತುಲೆ ಒಂದು ಮಣ್ಣದ ರಾಶಿ ಆಕ್ಚುಲಿ ಮಣ್ಣು ಕಂತದ ಪಾಡ್ದಿನಿ ಆಯ್ತಾ ಮಿತ್ತ ಒಂಜೊಂಜಿ ಕೃಷಿ ಬೈದು ನಮ್ಮ ಇಲ್ಲಾಡು ಒಂಜಿ ಬಾರಿ ಮಲ್ಲ ಟೆನ್ಷನ್ ಬರ್ಸೋಗೆನ್ನ ಪೂತ ಗಿಡ ಹಾಲಾಪುಂಡು ಬಂದ ಒಂಜಿ ಬಾರಿ ಮಲ್ಲ ಟೆನ್ಷನ್. ಮಾರ್ರೆ ಗೈಸ್ ನಡದೀಪಿನಿ ಇನ್ನೊಂದು ಗೆಪ್ಪು ಮಾರ್ರೆ ಗಾಡಿ ತಾಕೊಂಡು ಗೆಪ್ಪಲ್ಲ. ಅಂದ ಎಂಚೆ ಗೆಪ್ಪು ಜಾವು ಅಂಚು ವಾಡವು ಅವು ಮಲ್ಲ ಉಂಡು. ಮೆಲ್ಲ ಓಬೋ. ಅವು ಕಂಬೈ. ಅಮ್ಮನ. ಹಾ. ಹೋಲುಂಡು. ತಾರೇಡು ಅವೇನು ತೆರ್ಪೋಡು ಸುಣ್ಣ ಮಾಡ್ಪುಂಡು ಸುತ್ತೇಡು ಬಕ ಒಟ್ಟೋಡು ಇತ್ತೆ ಪಡ್ ಬಕ ಬತ್ತು ಒಟ್ಟೋಡು. ಇದು ರಡ್ಡ ಕಲ್ಲು ಉಂಡದಾ? ಹ್ಮ್. ಹೋಯ್ತಯ್ಯ. ಉಗ್ಗೆಲ್ದ. ವರ. ಆ ನಮ್ಮ ಉಗ್ಗೆಲ್ದ ಓ ಐಸಿ. ಅಲ್ಲ ಅವನು ಐಸಿ. ಕ್ಯೂಟಿ ಪಾಯ್. ಮೂಲು ಮೂಲು ಅದೇ. ಇಂಚ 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 ಅವು ಪೋ ಯಾರು ಯಾರು ಇಲ್ಲ ಕಣಪ್ಪ. ಏನನ್ ಬರವ ಒಂದ ಓಕೆ ಗೈಸ್ ಇವತ್ತಿಗೆ ನಮ್ಮ ಇವತ್ತಿಗೆ ನಮ್ಮ ಹಾಕುವ ಕಾರ್ಯಕ್ರಮ ಮುಗಿದಿದೆ. ಬಾಬಾ ಬಲ. ಮುಟ್ಟೊಂದು ಏಸದ ಜಾರ ಮಾರ್ರೆ. ಬೊಕ ಅವು ಕಟ್ಟಾತಿನ ಮುಟ್ಟುದಾಯ ಪಾಡುವರು ಅವ್ಲು ಉಂಡತ ಬೊಕೊಂಜಿ. ಏಮನ್ನದ ಕಡೆ ಏನು ಕಡೆ ಮುಟ್ಟೊಂದು ಅವು ಪಕ್ಕ ಹಾಲು ಹಾಪುಣದಾ. ಅವು ಪಿದೆ ಪೋರೆ ಪಾಡ್ರೆ. ಅಲ್ಲಿಗೆ ಗೊತ್ತಿಲ್ಲ. ಓತ್ತವು. ದೀಪಕ್ ನೇನಾ. ಮುಟ್ಟಿ ಇಲ್ಲ ಪಾಡ್ನ ತುಲೆ ತುಲೆ ತುಲೆ. ಅಮ್ಮೆ. ಇದು ಎಂಕುಲ್ ಮೀನ್ ಇಜ್ಜಿಡಂದತ್ತೆ ಎಂಕುಲ್ ಮೀನ್ ಇತ್ತೆ ಬಾಲನ್ ಶಾಲೆ ಬಿಟ್ರೆ ಪೋಯ ಅಡೆಗೆ ಪೋಂಡ ಎಂಕುಲ್ ಉಪ್ಪುನ ಬಿಟ್ಟ ಕೂರೊಂದು ಉಪ್ಪೇರು ಮೂಲು ಎಂಕುಲ್ ಪೋಯಿನ ಬೇರಿಕ್ ಮೇರ್ನ ಸುರು ಆಪುಂಡು ಪೂರ ಜೋಶ್ ಜೋಶ್ ಬರ್ಪಿನ್. ನಿನ್ನ ನಿನ್ನ ಆಡತ ಇನ್ನೆಲ್ಲ ನೀರು ಪಾಡು ನೀರುಂಡು. ಗಾಯ್ಸ್ ಒಂಜಿ ಅದ್ಭುತ ದೃಶ್ಯ ತೋಜೊಂದು ನಿಂಗೆ ದೂರೋಡು ಕೈತ చెప్పాను. ರೆಕ್ಕೆ ಬೆಚ್ಚಾಗಿತ್ತು ನನ್ನ ಇತ್ತೆ ಪೋಂಡವು ಮಲ್ಲೇಜ್ ನಮ್ಮ ನೇಚರ್ ತುಲಿ ನಾವಿಲ್ಲಿ ನಲ್ತೊಂದಿತ್ತು ಗೈಸ್ ರೆಕ್ಕೆ ಬೆಚ್ಚಾದು ನಾವೇನು ತೋಜ ಬರ ಪೋಯಿನಿಗಲಿಗೆ ಬಟ್ ಮಿಸ್ ಆನ್ ಅಂತಿಗೆ ಈಗ ರೈಸ್ ಚಲೋ ನನ್ನ ನೀದು ಫ್ರೆಶ್ ಆವಡು ನಿಜೋಕ್ಲಿ ಸಾಲ್ವೆ ಸಂಬಾರಿಜ್ಜಿ ಯಾಪನ್ನಾಗ ಹೊರ್ತಿಗೆ ಜ್ವರ ಉಂಡತಿ ಸ್ವಂತ ಜ್ವರ ಕಮ್ಮಿ ಉಂಟಂತೆ ಬಟ್ ಸ್ಟಿಲ್ ಈಗ ಕೆಲವರು ಬರ್ಪುಂಡು ಜ್ವರ ಬತ್ತಿಲ್ಲ ಕಾಪುಂಡು ಜೋರು ಕಿಂತ ಕಮ್ಮಿ ಉಂಟು ಜ್ವರ. ಎಲ್ಲ ಗೈಸ್ ನಮಗಿತ್ತೆ ಅವಕಾಡೋದ ಜ್ಯೂಸ್ ಆತನ ಜ್ಯೂಸ್ ರೆಡಿ ಮಲ್ದಿರ ಅವಕಾಡೋದ ಚಲೋ ಒಂದು ನಮ್ಮ ಮರಣಿ ಬೆಂಗ್ಳೂರು ಹೋಯ್ತದೆ ಅದಾಗ ಆನಂದನ ಕೊಡ್ತೀನಿ ಅವಕಾಡು ಆಯ್ತಾ ಜ್ಯೂಸ್ ಮಲ್ದೇರಿ ಸ್ವರ್ಗ ಸ್ವರ್ಗ. ನಾನು ಎಂಕುಲು ಕೋರ್ದ ಗೊಬ್ಬರ ಆಂಡ ದುಂಬು ಪರ್ಬುಲ್ ನೋಡಿ ಬೇಲೆ ಇತ್ತದೆ ಕಿಂಜಪ್ಪನಾಗ ಅದಾಗ ಎಂಕುಲು ಅವ್ಲು ಪಾಡೊಂದಿತ್ತ ಏಪಲ ಕೋರ್ದ ಗೊಬ್ಬರ. ಈ ಪೆತ್ತೊಲೆಗ್ ಪೂರ ಮಲಮಲ್ನ ಪಜಿರೆ ಪೂರ ಕೋರ್ದ ಗೊಬ್ಬರ ಪಾಡೊಂದಿತ್ತು. ನಾವು ಹೀಟ್ ಎಡ್ಡೆತ, ಸೊ ಅಂಚಾದ ಎಡ್ಡೆ ಬುಲೆ ಎಡ್ಡೆ ಮಲಮಲ್ಲ ಅವನಿತ್ತು ಪಜಿರ್ಲ. ಅದಾಗ ಪಾಡೊಂದಿತ್ತಿನ ಕೋರ್ದ ಗೊಬ್ಬರ. ಇತ್ತೆ ಬಾರಿ ವರ್ಷದ ಬಕ್ಕ ಇನಿ ಪಾಡಿಯ, ಇನಿ ಯಾನ್ ಪಾಡಿಯೆ. ಎಂಕ್ ಅವೇ ದಾದ ನೆನಪಾಂಡ ಅಲ್ತ ದುಂಬುದ. ಸೊ ಐಕಿತ್ತನಿಗೆ ಒಂಚೂರು ಶೇರ್ ಮಾಡ್ತೀನಿ ಅನಿಗಳ್ಡ. ರಾಕಿ ತೂಕ, ರಾಕಿ ಯಾವ ಕಡೆ ಜ್ಯೂಸ್ ಪಾಪಿ ಅಂತ ಅಲ್ಲಿ. ರಾಕಿ ಜ್ಯೂಸ್ ಪಡಿ. ರಾಕಿನ ಬಟ್ಟರ್ ಮೂಲ ಲಗ ಲಗ ಧ್ರುವ ಲಗ. என்ன ராக்கி பூரல வருப்பியா? வெரி குட் ராக்கி. பாரு பாரு, ரெண்டு நின்ன ஹெல்த்துக்கு. ಚಿನ್ನಿ ಬಂಗಾರು, ಏನ ಬಂಗಾರ ಇದ್ರಲ್ಲಿ ಮೊಲೆಗೆ ಜ್ವರ ಏನ ಆರೋಗು ಇನ್ನಂತ ಕಮ್ಮಿ ಉಂಟು. ರಾತ್ರಿ ಮಾತ್ರ ಜೋರು ಇತ್ತು ಬಾರಿ. ಸೈಲೆಂಟ್ ತಗೊಂಡು ಖಾಲಿ ಡೈನ್ ರೂಮ್ ಆತಿತ್ತನ್ನ ಎರಡು ಜನ ಪಾಪದ ಜೋಕುಲು ನೋಡು ಯಾಕೆಲ್ಲ ಬೊಬ್ಬೆ ತೂದಾಗ ಇರಲ್ಲ ಬರ್ಚಿ. ಸರಿ ಗೈಸ್, ನಮ್ಮ ಮೀರ ಬಿದಣ್ಣಿ ಅದೇ ಎನ್ನುಂಟು ಏನ ಎರಡು ಜನ ಸಹಪಾಠಿಗಳು. ಅಗಲಿಗೆ ಬಪ್ಪ ಮೀರ ಬೋಪೆ ಬಂಡ ಅಗಲು ಬರೋಡೆ ಅಗಲು ಹೊರ ಮೀದುಪ್ಪಡೆ ಅಂಡದ ಆಗಲಿ ಬಲ್ತೊಂದು ಬರ್ಪೆ. ಯಾನ್ ಬಗೆ ಯಾನ್ ಮೀನಾಗ ಯಾನ್ ಬಾಕಿಲ್ ಬಾಡ್ರೆ ಇಜ್ಜಿ. ಅವಾಗ ಸ್ಪೆಷಲ್ ತುಲ್ಲೆ ನೀವು ತೋಜಪ್ಪ ವೆಂಚ ಅಂದ್ ತೂಲೆ ಇತ್ತೆ ತೂಲೆ. ನಮಸ್ತೆ. ಬಾಯ್. ಅಗಲೆ ಬುಣ್ಣಡದೆ ಅಗಲು ಬಾಕಿಲ್ ತರ್ತೇ ಬರ್ಪೆ ರಂಚ. ಅವು ಬಾಕಿಲ್ ಪುಡವನ ಅಂಚ ಬೊಟ್ಟು ಅಗುಲು ಎರಡು ಜನ ಸೇರಿದು. ಸೊ ಒಂದು ತೊಜ ಬರುತ್ತೆ ಒಂಜಿ ಏನ್ ಏಪಲಾಗಲಿ ಈಗ ಗೊಬ್ಬ ಒಂದು ಉಪ್ಪೆ ಬಕನಿಗೆ ಸಿಕ್ಕುವೆ. ಬಾಯ್. ಇತ್ತೆ ಏನ ಜೋಕುಲಿಗೆ ಟೆನ್ಷನ್ ಎಂಗ್ಲದಾಗಲೆ ಮುಡ್ದು ಹೋಪ ಅಂದ್. ತಿಂಗಳು ಹೊರಗ ಪಿದಾರ್ಥ ಬಂದು ಅಲ್ಲೇ ಬಂತದೈತೆ ಉಡಲ ಪೋರೇಜಿ ಮಗ ಇನ್ನು ಜ್ವರ ತೀರೇಗಂದು ಅಕ್ಕಿದೆ ಮಂಡೈಚೆ ತಿಂಗಳು ಬಿಡ್ದು ಕೋಪ ಬಂದು. ಯಾನು ಕಪ್ಪಾಂಡ್ ಪಾಡ್ದು ತೂದು ಅದರ ಶುರು ಆತನು ಬುಲ್ಪಾರ ಅಂತಿಲ್ಲ. ಡಾನ್ ಡಾನ್. ಡಾನ್ ರಡ್ಡರ ಗಂಟೆ ಲಾಕದ ಕಪ್ಪ ರೊಟ್ಟಿ ಮಲ್ದಿದ್ದೀನಿ. ಅಲ್ಲೇ ಮುಡ್ದು ಬೋಕಾ ಯಾರು ಮುಡ್ದು ಬೋಕಾ. ಆ ಇಲ್ಲ ಬರ್ಚಿ ಆರ್ಲ ಬರ್ಚಿ ಇಲ್ಲಡಪ್ಪಾಡು. ಇಂಕಲ್ಲ ಆಯು ಬಾರಿ ಹಾಕುವಲ್ಲ ಗಾಯಿಸಿದ್ದೆ ಆಯುಣತೆ ಭಯಂಕರ ಬೆಟ್ಟ ಹಾಕೊಂಡಿದ್ದೆ. ಎಂಕ್ ಸಮ ತೊರ್ಪೋಲ ರಾತ್ರಿಗೆ ಅದಾಯೋ ಪಪ್ಪ ತೊರ್ಪೋತ ಈ ರಾತ್ರಿಗೆ ಪಪ್ಪಗೆ ಹಾಕೋನಿ. ಏನು ನೋ ನೋ ನೋ. ಕುದುರೆ ಧ್ವಜ ಒಂದಿನ ಎಂಚ ಹಾಕೋಲು ಎಂಚ ಅಕ್ಕಿಯೋಲು ಕುದುರೆ ಅಲ್ಲ ಪೆಟ್ಟುಣದೆ ಇದು ಕಾಯಿಲು ಒಟ್ರಾಶ್ ಹಾಕೋಲು ಮಾತ್ರ. ಎಂಕ್ ಎನ್ನ ಆರು ಮಾತ್ರ ಪಾಪ. ಕಪ್ಪ ರೊಟ್ಟಿ ಬೆಚ್ಚ ಮೀನೆಲ್ಲ ಸೊಪ್ಪು ಅದಾಗ ಸೂಪರ್ ಕಪ್ಪ ರೊಟ್ಟಿ. ಸರಿ ಗೈಸ್, ಕಪ್ಪ ರೊಟ್ಟಿ ತಿಂಪ. ಕಪ್ಪ ರೊಟ್ಟಿ ತಿಂದು ನನಗೆ ಈಗ ಪಕ್ಕ ದಿಕ್ಕುವ. ಬಾಯ್. ಬಲೆ ಬಲೆ ಗಾಯ್ಸ್, ಕಪ್ಪ ರೊಟ್ಟಿ ತಿಂತ. ಹೊಸ ಊಟದ ಕಪ್ಪ ರೊಟ್ಟಿ ಗಾಯ್ಸ್. ಹೊಸ ಊಟದ ಕಪ್ಪ ರೊಟ್ಟಿ ಗಾಯ್ಸ್. ಅಮ್ಮ ಪತ ಊಟದ ಉದ್ಘಾಟನೆ ಮಲ್ದಿರು ಕೋಡೆ. ಸೊ ಗೈಸ್, ಫೈನಲ್ ಇತ್ತು ಎಂಕುಲು ರೆಡಿ ಆಯ. ಮಂಚಾಲ್ ಬೋರುಂಡು, ಮಂಚಾಲ್ ಬೋದು ಅಂಚನೆ ಎಂಕಲ್ ಉಡುಪಿ ಬೋರುಂಡು. ಅಪುರನ ಪಾರ್ಸೆಲ್ ಕಂಡ್ರೆ ಐಡಿ ಬಕ್ಕ ಪಾರ್ಸೆಲ್ ಪಾಡಲ್ ಉಂಡು ನಮ್ಮ ಸೇಲ್ ಆದಿನ ಐಟಮ್. ಸೊ ಅಂಚ ಅವು ಪಾಡ್ದು ಇದು ಜೋಕ್ಲೇನ್ ಎಂಕುಲು ಅಪುರನ ಇಲ್ಲಡ್ ಬೋರ್ಡ್ ಅಂದುಲ್ಲ. ತೂಕ ಏನಾಪ ಮಂದ್ ಪನ ಆರು ಗೋಡೆಲ್ಲ ಪೋರೆ ಜೊತೆ. ಸೊ ಅಂಚ ಆರು ಎಂಕುಲು ಮೂಲೆ ಇಲ್ಲಡ್ ಬುಡ್ದು ಬಂದಿದ್ದ ಜೋಕ್ಲೇನು, ಬಟ್ ಕೇನೊಂದಿಜ್ಜೆ ಅಗುಲು ಹಠ ಮಲ್ತೊಂದುಲ್ಲಲು. ಅಲ್ಲಿ ಜಾಸ್ತಿ ಬುಲ್ತೊನಲ್ಲ ಎಂಕ್ ಪೋಡಿಗೆ ಆಪುಂಡು. ಪನ್ನ ಒಂಜಿ ಅಗುಲು ವೊಮಿಟ್ ಮಲ್ಪೇರು, ಪ್ಲಸ್ ಬೊಕ್ಕ ಒಂಜಿ ಜ್ವರ ಉಪ್ಪುನಾಗ ಆಗಲಿಗೆ. ಲಾಸ್ಟ್ ಟೈಮ್ ಪೂರ ಯಾನ್ ಇತ್ತು ಜಾನ್ ಆ್ಯಕ್ಚುಲಿ ಇಂಡಿಯಾ ಸೈಡ್ ಇತ್ತೆ. ಎನ್ನ ಮಲ್ಲಲೆಗ್ ಜ್ವರ ಜೋರಾದ ಅಲೆಗ್ ಏನಾದಿಕ್ಕಿ ನಾವು ಅಪೂರ್ವ ಆ ಈಗ ಅನಿ ಜ್ವರ ಜೋರಾದ ಅವೇ ಜ್ವರ ಜೋರಾದ ಅಲೆಗ್ ಮಂಡೆಗೆ ಏರ್ದಿತ್ತು. ನಾವು ಪಿಟ್ಸ್ ಪಿಟ್ಸ್ಲಕ ಆಗಿತ್ತು ಲಾಸ್ಟ್ ಟೈಮ್. ಅದಾಗ ನಾನು ಇಂಡಿಯಾ ಸೈಡ್ ಇತ್ತೆ. ಒಂದು ಲಾಸ್ಟ್ ಇಯರ್ ಆತೀನಿ ಒಂದಿತ್ತು ಅವೇ ಟೈಮ್. ಅಂಚ ಒಂಚೂರು ಎಂಕಲೆ ಪೋಡಿಗೆ ಜಾಸ್ತಿ. ಚಲೋ ಇತ್ತು. ಆಗಲನ ಅಲ್ಲ ಅಜ್ಜಿ ಇಲ್ಲಾಡ್ಬಿಡ್ದು, ಆಗಲ್ಲ ಅಜ್ಜಿ ಇಲ್ಲಾಡ್ಬಿಡ್ದು ಅಲ್ತಿರ್ ಬಗ್ಗೆ ಹೆಂಗೆ ಬೋಪ. ಚಲೋ, ಬಾಯ್ ಗೈಸ್. ಅಪ್ಪೋ ಇದು ಜೋತ್ ದೊಡ್ಡ ನಡೆ ಪೋಯಿ ಬಗೆ ಬಿಡು. ಹಾ ಜೋತ್ ದೊಡ್ಡ ಅವಳು ಅವಳು ಬಿಡ್ಬೇಕು. ಜೋತ್ ದೊಡ್ಡ ಅವಳು ಬೊಕವಳು ಬೊಕಲ್ ಬರೋಡಿದ್ದಾನೆ. ಅಯ್ಯೋ ಏಯ್ ಓಲ್ ಬರೋಡಿದ್ದಾನೆ ಏರ್ ಬೋಡಿರೇಗ ಅಲ್ಲ ಜೋತ್ ದೊಡ್ಡ ಬೋರ್ಡು ಬಕ್ಕೆ ಬರ್ಚಿ ಬಂಡ. ಹಾ ಕುದುರೆ. ಚಲೋ ಗೈಸ್, ನಮ್ಮ ರೈಡರ್ ರೆಡಿ ಆಗೈತೆ. ಚಲೋ ಹಯಾಬುಜಾಗೆ ಪುಗ ನಮ್ಮ ಹಯಾಬುಜ ಎತ್ತದು ಪೋಯ್. ಚಲೋ ಗೈಸ್, ಬಾಯ್. ಅಲ್ಲ ಗೈಸ್, ಕೋಡೆ ನಮ್ಮ ಅವ್ರು ಬೂಡ್ದಿರ್ಗೆ ಕೋಡಲಿ ಮಲ್ಪುನ ಪೂರ ಸರ್ಕಾರ ಇದು ಎಂಗುಲು ಗಮ್ಮತ್ತು ಗೊತ್ತುಂಡಾರ್ನ ಎಂಗುಲು ಪಾಪತೆ ಇದು ತುರು ಅಲ್ಪೀರ್ ಅಲ್ಪ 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 ಗಿಡ ಬರ್ಪಾರೆ, ಅಲ್ಪ ಅಲ್ಪ ಮಣ್ಣು ಬಾಡ್ರೆ ತುರು ಅಲ್ಪೀರ್. ಅವು ದಿನಾಲ ಪೋವ ಪೋನಗೊಂದೆ ಡೈಲಾಗ್. ಕುಲ್ಯಪ್ಪ ಎನ್ನೊಟ್ಟಿಗೂ ಜಜ ಕುಲ್ಲೆ. ಕೈ ಕೈ ತುಲೆ ಅಲ್ಲ. ಅಕ್ಕ ಎನ್ನೊಟ್ಟು ಕುಲ್ಲೆ ಬಲ್ಯಪ್ಪ ಕುಲ್ಯಪ್ಪ ಬಂಗಾರು ಅಕ್ಕ ಕುಲ್ಯಪ್ಪ. ಕುಲ್ಲಿ ಜೇರ್ ಯಾಕಂದ್ರೆ ಪಪ್ಪ ಓಡು ಅದೇ ಮಗ ಮನೆ ಪೂಜೆ ಕುದುರೆ. ಚಲೋ ಗೈಸ್, ಬಾಯ್. ಅಭಿ ಬಲ ಅವ. ಅಲ್ಲ ಗೈಸ್, ಇದೆ ನಮ್ಮ ಇಲ್ಲ ಅವತ್ತ ಅಭಿನ ಅಭಿನನ್ನ ಒಂದು ನೋಡ್ತೀವಿ. ಆಯು ಅಭಿನನ್ನ ಬುಲ್ಪು ಅಭಿ. ಏನ್ ಮಗ ಅಭಿ ಬರ್ಪೆ? ಅಭಿ ಬರ್ಪೆ ಮಗ? ಒಬ್ಬ ಇದ್ದೀರಾ? ಇವ್ರು ಮನೆಗೆ ಬಂದು ಹೋಗ್ತೀರಾ? ಗಾಯ್ಸ್, ಇತ್ತೆ ಅಪೂರ್ಣ ಪಾರ್ಸೆಲ್ ಪಾಡ ಬೈದೆ ಎಂಕುಲು. ಅಲ್ಲಿ ಪೋಸ್ಟ್ ಆಫೀಸ್ ತಲುಪಲ್ಲ. ಹತ್ತಿರ madam. And guys, bye guys. So guys, finally ನಮ್ಮ ಇಲ್ಲ ಬತ್ತ ನಡೆದ ಬಕ್ಕಲ್ಲೇ ಏನು ಲಾಗ್ ಕಂಟಿನ್ಯೂ ಮಲ್ದಲ್ಲಿ, ಬಟ್ ಒಂದು ಆಲ್ರೆಡಿ ಲಾಗ್ ಮಸ್ತ್ ಮಲ್ಲ ಆತಂಡು. ಅಂಚಾದ ಇಂಕ ಲಾಗ್ದಲ ಕಂಟಿನ್ಯೂ ಬಕ್ಕ ಮಲ್ದಿದ್ದಿ. ಸೊ I hope ನಿಮಗೆ ನಮ್ಮ ಇಂದ ಈ ಲಾಗ್ ಇಷ್ಟ ಆನದೇನುವೆ. ಲಾಗ್ ಇಷ್ಟ ಆಯ್ತು ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಗ್ಗ ನಮ್ಮ next vlog. Until then, stay safe, take care, bye.